ಅಪ್ಪೆನ ಸಾನ್ನಿಧ್ಯಡು ವರ್ಷದ ಪರ್ವ ನಡರಿ ಬಾರಿ ವಿಶೇಷವಾಯಿನ ಜಾತ್ರೆ. ಸಸಿಬಿತ್ತಿಲದ ಊರು ದಕ್ಲಿಗೆ ಒಂದು ಗ್ರಾಮದ ಜಾತ್ರೆ. ಜಾತಿ ಬಾಂಧವರಿಗೆ ಕುಲದೇವಿನ ಜಾತ್ರೆ. ಭಗವತಿನ ನಂಬುನಂಚಿತ್ತಿನ ಭಕ್ತರಿಗೆ ಭಗವತಿನ ನಡರಿದ ಜಾತ್ರೆ. ಬಪ್ಪನಾಡು ಜಾತ್ರೆದ ಕೊಡಿಜಾಯಿನ ರಡ್ಡನೇ ದಿನ ತಾನಿ ನಡಪುಂಡು ಸಸಿಬಿತ್ತಿಲದ ಅಪ್ಪೆನ ನಡರಿದ ಪರ್ವ. ಬಪ್ಪನಾಡದ ಅಪ್ಪೆ ಜಲದುರ್ಗೆ ಮೆಗ್ದಿಗೆ ಕೊರ್ತಿನ ಭಾಷೆದ ಪ್ರಕಾರ ಪಲ್ದಿ ಭಗವತಿ ಮೆಗ್ದಿನ ಸಾನ್ನಿಧ್ಯಗೂ ಪೋಪೆರು. ಆನಿಡ್ದು ಇನಿಕ್ಕಲ ಈ ಮೆಗ್ದಿ ಪಲ್ದಿನ ಭಾವನಾತ್ಮಕ ಭೇಟಿದ ಐತಿಹಾಸಿಕ ಕ್ಷಣತ್ತ ಪೊರ್ಲುನು ತೂವೆರೆಗ ಪಂಡದೆ ಭಕ್ತರು ರಾಶಿ ರಾಶಿ ಸಂಖ್ಯೆಡ್ ಒಟ್ಟು ಸೇರೋನ್ವೆರು. ಬಪ್ಪನಾಡದ ಅಪ್ಪೆ ಜಲದುರ್ಗೆನ ವರ್ಷದ ಪರ್ವಡ್ ಜೊತೆಯಾಪಿನ ಆ ಪೊರ್ಲುನು ತೂಪಿನನೇ ಒಂಜಿ ಭಾಗ್ಯ ಪಂದು ಪನೋಲಿ. ಮೆಗ್ದಿ ಪಲ್ದಿನ ಬೇಟಿದ ಪೊರ್ತುಡು ಮೆಗ್ದಿ ಜಲದುರ್ಗೆ ಕೈ ಸನ್ನೆ ಕಣ್ಣು ಸನ್ನೆದ ಭಾಷೆಡ್ ಅಪ್ಪೆ ಭಗವತಿ ಮಲಯಾಳಿ ಭಾಷೆಡ್ ಪಾತೆರೊಂದು ಮೆಗ್ದಿ ಪಲ್ದಿನ ಮೋಕಿನ ತೂಪಿನನೇ ಒಂಜಿ ಸೌಭಾಗ್ಯ. ಮೆಗ್ದಿನ ಜಾತ್ರೆನು ಕರಿತೊಂದು ಬಪ್ಪನಾಡದ ಕೊಡಿಜಾಯಿನೆಗೆ ಅಪ್ಪೆ ಭಗವತಿ ತನ್ನ ಪರಿವಾರ ಸಮೇತ ಪಿರ ಕದಿಕೆದ ತನ್ನ ಭಂಡಾರದ ಇಲ್ಲಗೆ ಬತ್ತು ಸೇರೋನ್ವೇರು. ಕೂಡ ಬಯ್ಯಗ ತನ್ನ ವರ್ಷದ ಪರ್ವನು ಕರಿತೋನರೆ ಭಂಡಾರದ ಇಲ್ಲಡ್ದು ತುದೆತ ಅಪೆದ ಮೇಟು ಉಪ್ಪುನ ತನ್ನ ಆದಿ ಸ್ಥಳ ಸಸಿಬಿತ್ತುಲುಗು ಆವೇಶಡು ಪರಿವಾರ ಸಮೇತ ಭಂಡಾರ ಏರೊಂದು ಪಲ್ಲಕ್ಕಿಡು ಕುಲ್ಲೊಂದು ಅಪ್ಪೆ ಭಗವತಿ ತನ್ನ ಮೂಲ ಜಾಗಿಗೆ ಸೇರೋನ್ವೇರೆ. ಮನದಾನಿ ಸಾನ್ನಿಧ್ಯದನಾಗು ನಾಗ ತಂಬಿಲ ದೊಟ್ಟುಗು ಪೂಜೆನ ಕರಿತೊಂದು ಬಯ್ಯಡ್ ರಾಶಿ ರಾಶಿ ಮಲ್ಲಿಗೆಡ್ ಸಿರಿಸಿಂಗಾರ ಆ ಒಂದು ಬತ್ತಿನ ಭಕ್ತರಿಗೆ ಅನ್ನಪ್ರಸಾದನು ಕೊರೊಂದು ರಾತ್ರಿ 12 ಗಂಟೆಗೆ ಮಹಾಪೂಜೆದ ಒಟ್ಟುಗು ಅಪ್ಪೆ ಭಗವತಿ ಮಲ್ಲಿಗೆಡ್ ಐತ ಆತಿನ ದಂಡಿಗೆನಿ ಏರೊಂದು ಅಜಿಪತ್ತ 4 ಸುತ್ತುದ ಸುತ್ತು ಬಲಿಕೆ ಪಿದಾಡುವೆರೆ. ಅಂಚನೆ ಅಂಗನೊಡು 4 ಸುತ್ತುಡುಲ ಕಂಚುಲುದ ಜೋಕುಲು. ಈ ಕಂಚಿಲು ಪರಕೆ ಅಪ್ಪೆಗೆ ಬರಿ ಪ್ರೀತಿದ ಸಿರಿ ಪರಕೆ. ಜೋಕುಲು ಬಾಲೆಲೆಗೆ ಸೀಕ್ ಸಂಕಟ ಬನ್ನಗ ಅಪ್ಪೆನ ನೆನೆತೊಂದು ಜೋಕುಲೆಗೆ ಬೈದನಂಚಿತ್ತಿನ ದುರಿತಲಿನ ದೂರ ಮಲ್ಪುಲೇ ಅಪ್ಪೆ ಭಗವತಿ ಇರೆಗೆ ಕಂಚಿಲ್ದ ಪರಕೆನ ಸಂದೈತ ಮಲ್ಪುವ ಪಂದದು ಕೈ ಮುಗಿದು ನಟ್ಟೋನ್ವೆರಿ. ಸೀಕ್ ಗುಣ ಆಯ್ನೆಗೆ ಅಪ್ಪೆ ಭಗವತಿನ ಸಾನ್ನಿಧ್ಯಡು ನಡರಿದ ಪರ್ವದಾನಿ ಜೋಕುಲೆನ್ ಮದಿಮಾಲ್ ಐತ ಮಲ್ತೊಂದು ಅಪ್ಪೆನ ಮೋಕೆದ ಪರಕೆ ಕಂಚಿಲು ಸೇವೆನ ಸಂದಾವೆರು. ಸುರುತ್ತ 4 ಸುತ್ತದ ಬಲಿ ದೇವತಾ ಕ್ರಿಯೆಡ್ ನಡತಂಡ ಬೊಕ್ಕದ ಬಲಿ ದಾರಿಕಾಸುರನ ಸಂಹಾರ ಮಲ್ದಿನ ಸಂಕೇತವಾದ ಅಸುರ ಕ್ರಿಯೆಡ್ ಬಲಿ ಕಲ್ಲುಗು ಚರ್ವದೊಟ್ಟುಗು ಬಲಿ ಸೇವೆ ನಡಪುಂಡು. ಪುಲ್ಯ ಕಾಂಡೆದ ನಡಪುನಂಚಿತ್ತಿನ ಮೂರ್ತಿ ದರ್ಶನದ ಆ ಒಂಜಿ ಪೊರ್ಲು ಒಂದನ ಮಾತ ತೂನಗ ಸಸೆ ಬಿತ್ತಲಿದ ಅಪ್ಪೆ ಭಗವತಿನ ನಡರಿದ ಉತ್ಸವ ಅವು ಏತು ಪೊರ್ಲು ಅವು ಏತು